ಪೂರ ಅದಾಗಿ ಹಣ ಬೇರೆ ಗುಡ್ ಮಾರ್ನಿಂಗ್ ಇನ್ನೇ ಐತಾರ ಕಾಂಡೆ ಚಾಕ್ ದಾದ ಮನ್ಪುನು ಪಂದಾನಾಗ ಒಂತೆ ಸಜ್ಜಿಗೆ ತಿಕ್ಕಂಡು ಸಜ್ಜಿಗೆ ಈತೆ ಇತ್ತೀನಿ ಅಂಚ ಅವೇನೆ ಮಲ್ತೊಂದುಲ್ಲೆ ಐತಾರ ಕಾಂಡೆ ಒಂಜಿಲೋಡು ಸಜ್ಜಿಗೆ ಬೇಯ್ಪದ ಹಾಕಬೇಕು ಸಜ್ಜಿಗೆನೆ ಒಳ್ಳೆದಾಗ್ತದೆ ಎಲ್ಲ ತೂಟ ಇಲ್ಲಿ ಖಾರ ಉಪ್ಪು ಹುಳಿ ಇದು ಭಯಂಕರ ಖಾರ ಅವೆಲ್ಲ ಪಾಡ್ತೀನಿ ಕಾಯಿ ಮುಂಚೆ ಎಂಕ್ ಚೀಪೆ ತಿಂತಿದ್ದು ಬರ್ತಿದಿನ ಎಂಕ್ ಚೀಪೆ ತಿಂದಿಲ್ಲ ಬೊಕ್ಕ ಬೊಕ್ಕ ಅವೆ ಚೀಪೆ ಅಡಿಗೆನೆ ಬರ್ಪಡ ಈ ಕಾಯಿ ಮುಂಚೆ ಮಸ್ತ್ ಮಾಡಿದ ಸಜ್ಜಿಗೆ ಜಾಸ್ತಿ ಕಾಯಿ ಮುಂಚೆ ತೋರಿಸು ಒಳ್ಳೆದಾಗ್ತದಿದ್ದ ಶೇ ಕ್ಯಾನ್ಸಲ್ಲ ಆನಂದ ಕಾರಣ ಅವು ಎನ್ನ ಮಿಸ್ಟೇಕ್ ತೀರ್ನ ಕಾಯಿ ಮುಂಚಿದ ಹೆಂಗದಾನೆ ಗೊತ್ತವ ಆತ ಖಾರ ಅವು ಆತ ಖಾರ ನಂಗೆ ಸತ್ಯ ಎಲ್ಲ ಗೊತ್ತಿದ್ದಾರೆ ಅವು ಅವಿಯೇ ಉದ್ದದ ಅವು ಅವಿಯೇ ಓ ಗೊತ್ತಾಡ ಪಚ್ಚದೊಂದು ತೊಟ್ಟಿಡಿತ್ತುಂತುಲೆ ಸಪೂರಕ್ಕೆ ಒಂಥರ ಕಪ್ಪು ಪಚ್ಚದ ಆದ್ರೂ ಸಜ್ಜಿಗೆ ಒಳ್ಳೇದಾಗಿದೆ ಅದು ತಾರದೆಣ್ಣೆದಲ್ಲಿ ಮಾಡಿದ ಈಗಲ್ಲ ತಾರದೆಣ್ಣೆಯಲ್ಲಿ ಮಾಡಿದ್ದು ಇದು ಸಜ್ಜಿಗೆ ಒಳ್ಳೇದಾಗಿದೆ ಅದು ಕೂಡ ಖಾರ ಆಗಿದೆ ಅದು ಗಾನದೆಣ್ಣೆಯಲ್ಲಿಯಾ ಗಾನದೆಣ್ಣೆಯಲ್ಲಿ ಮಾಡಿದ ಅದು ಸಜ್ಜಿಗೆ ಕೈಲಿಡ್ದು ಬೂರುಜಿ ಸಜ್ಜಿಗೆ ತಿನ್ಬೇಕಾ ಸಜ್ಜಿಗೆ ವಾರಕ್ಕೊಮ್ಮೆ ಅದು ಸಜ್ಜಿಗೆ ತಿನ್ಲೇಬೇಕು ಬನಲೆಡು ಸಜ್ಜಿಗೆ ಉಂಟು ತುಲ ಬನಲೆಯಲ್ಲಿ ಸಜ್ಜಿಗೆ ನಾನೆ ತೊಂದರುಡು ಅಬ್ಜ ತೊಂದರುಡು ನೇ ಮೊಬೈಲ್ ಗುಮ್ಮರ್ತಲೆ ಕೋಡೆ ಪುಚ್ಚ ಟಿಕ್ಕ ಆಯ್ತಾ ಪುಚ್ಚದ ಎಲ್ಲ ಟೇಸ್ಟ್ ಮಲ್ಪೆ ಅಂಡ ಸಜ್ಜಿಗೆ ಹಿಡಿದ ಕಾಯಿ ಮುಂಚೆ ಜಾಸ್ತಿ ಅಲ್ಲ ಬರೀ ಕೊಂದದಿನಿ ನೇ ಪೂರ ಪಾಡು ಪೂರ ಒಟ್ಟಿಗೆ ಮತ್ತೆ ತಿನ್ನಿಯಲ್ಲ ಅಕ್ಕನ ಮನೆಗೆ ಇಲ್ಲ ನಿಜವಾಗಲು ತುಂಬಾ ಅಂದ್ರೆ ತುಂಬಾ ಸ್ಪೈಸಿ ಉಂಟಾಯ್ತಾ ಅಬ್ಬಾ ಯಾನಾಗಿದೆ ಕಾಣಿ ಖರಾಬ ಜೋಕ್ಲೇಟ್ ಬಾಯಿ ಹೊರಟು ಜೋಕ್ಲೇಟ್ ಎಷ್ಟು ಒಳ್ಳೆದಾಗ್ತದೆ ಆಮ್ಲೆಟ್ ಈ ತವಾಗ ಒಳ್ಳೆದಾಗ್ತದೆ ಒಳ್ಳೆ ಊಟ ಸೇರ್ತದೆ ಆಮ್ಲೆಟ್ ನೆಕ್ ದಪ್ಪ ಇಟ್ಟೆ ಎಂಕೊಂಚ ಸಿಂಗಲ್ बोलो आमलेट बोलो बोलो आंटी आंटी सोन आंटी अले अले नवली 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 तुले नवली नवली पद्राडला 10 ಗಂಟೆ ಕಾಂಡಂಜಿ ಬನಲ ಸಜ್ಜಿಗೆ ಹೋಗ್ತು ಕಾಂಡಂಜಿ ಬನಲ ಸಜ್ಜಿಗೆ ಹೋಗ್ತು ಇನಿ ಪದ್ರಾಡ ತುಂಬೆ ಉನೊಂದುಲ್ಲ ದಾಯ ಪಂಡ ಸಾಲೆ ನಿಗ್ಲೆಂಟ ಆಟಲ್ಲ ತೋಪೇರು రానన్నే పండిజాను తెలుపు మలుపు వచ్చింది అందు కన్నుగూడు ಮತ್ತೆ ಎಣ್ಣೆ ಅದು ಸೈಡ್ ಎಣ್ಣೆ ಉಪ್ಪು ಜಂಚ ಕಂಚು ಇಲ್ಲದೆ ಕಾರಣ ಜಾಸ್ತಿ ಖಾರದ ಕೊರಕೆ ಜಿನ ಏರೆಗಾವ ಬೊಕ್ಕ
ಆರು ಬೊಕ್ಕಡೆ ಆಮ್ಲೆಟ್ ಮತ್ತೊಂದು ಇಜ್ಜೇರು ಆರನ್ನ ಕಚ್ಚಿ ಒಲಿಕೋನು ಮುಲು ಕೋಡೆದ ಗಂಜಿಲ ಕೋಡೆದ ಫ್ರಿಜ್ ಇತ್ತಿನ ಗಂಜಿಲ್ಲ ಬೆಚ್ಚ ಮನ್ಪಾದು ಆಮ್ಲೆಟ್ ಚೂರು ಜಪ್ಪೇರ ಮಾರ್ಗ ಜಪ್ಪೇರ ಗೊತ್ತಿಲ್ಲ ಬಡವ ಐಕಾರನ್ನ ಕಚ್ಚಿ ಒಲಿಪಾರ ಬಡದು ಬೇಗ ಬೇಗ ಆಮ್ಲೆಟ್ ಹಾಕೊಂಡು ಸೀನ್ತಿಲ್ಲಗೆ ಬೇಗ ಬೇಗ ಗಂಜಿಲ ಆಮ್ಲೆಟ್ಲ ಅದಾಗಿ ನಮ್ಮ ಉಪ್ಪಾಡು ರಡಡ್ ಸಾಲ್ಯನ್ನ ಆಮ್ಲೆಟ್ ರಡಡ್ ಗಂಜಿ ಉಂಡಿತ್ತೆ ಸಾಮಾನ್ಗಂತ ಪಿದಾಡಿಯ ಯಾನು ಚೀಲ ಪತನ್ಗಂತ ಉಂದ ದುಂಬುದಂದು ಇತ್ತಿನ ಈ ಮುರಾಣಿ ಕನೆದಿನಿ ಅಂತ ಬೇತೆ ನಂದು ನಮ್ಮ ಮುರಾಣಿ ಕನೆದಿನಿ ಈಟಾಯಿ ಕೂಡ ಚೀಲ ಒಂದು ದುಂಬುದ ಇತ್ತೀನಿ ನಾನು ಪೂರ ಸಾಮಾನು ಕಂತದ್ದು ಪೂರ ಅರ್ಧದ ತಿತ್ತೀನಿ ಇತ್ತಿನಟ್ಟು ಮೂಜಿ ಚೀಲ ಉಂಡು ಮೂಜಿ ಎತ್ತು ಮಾತ್ರ ಜಾಸ್ತಿ ಇತ್ತು ಆಯ್ತಾ ತಿಕ್ಕೊಂದಿಜ್ಜಿ ಒಂಜಿ ಅಂದು ಪಚ್ಚ ಕೈತ ಡಿ ಮಾಟದ ಯಾಂದಾದ ಪಂಜ ಹಾಕದ್ ಬಾರ್ದಾರ ನಿನ್ನಿದ್ದ ಒಂಜಿ ಚೀಲ ಮೂಲುಂಡು ಮೇರ್ ತೂಲಗೆ ಅವೇನು ಒಂದು ಫಾರಮ್ಮ ಅಲ್ದ ತೋಜುಡು ಬೊಲ್ದು ಕೈತ ಫಾರಮ್ಮ ಓ ನಮ್ಮೈತೆ ಪಿದಾಡಿಯ ಪೋಂದುಲ್ಲ ಪರ್ಚೇಸ್ಗೆ ಅಂಚಿನದಲ್ಲ ಮಲ್ಲದಲ್ಲ ಕನೆರಿಜ್ಜಿ ಕೆಲವು ಬಾಕಿ ಆತಿನ ಕೆಲವು ಮೇನ್ ಬೋರ್ಡ್ ಐನ ನೆಮುರಾಣಿ ಕಂದಿಜ್ಜ ಅಂಚ ಒಂತೆ ಸಾಮಾನು ಪೂರ ಕಡೆಟ್ ಡೆಕೋರೇಷನ್ ಲೈಟಿಂಗ್ಸ್ ಪೂರ ಆವೊಂದುಂಡು ಗಣಪತಿ ಪುನ ಮುಲ್ಪ ಒಂಜಿ ಬಸ್ತ ಒಂಜಿ ಬಸ್ ನಡೂಟ್ ಉಂತದಿನ್ ಪಂಡ ಪ್ಯಾಸೆಂಜರ್ ಪಾಡ್ರೆ ಅಂಚ ಫುಲ್ ರೋಡ್ ಬ್ಲಾಕ್ ಆತ್ರ ಮದ್ಮೆದ ಹಾಲ್ ದೌಲ ಸೈಡ್ ಹತ್ತು ನಡೂ ರೋಡ್ ಉಂತದಿರ ಅಂಚ ಏತ್ ಬ್ಲಾಕ್ ಒಂಜಿ ಬಸ್ತ ಇರ್ದೀತ್ ಬ್ಲಾಕ್ ಆಯ್ನ ಐತೆಂಕಲ್ ಸಾಮಾನು ಪೂರದ ತೊಂದು ಬತ್ತ ಜಾಸ್ತಿ ಪೊರ್ತಿಜ್ಜು ಒಂಜಿ ಗಂಟೆದುಲ ಎಂಕಲ್ ಆತನ್ ಪೂರ ಹೋಯ್ತವೆ ಅದಲ್ಲ ಅಂಚ ಮೂಲೊಂಜಿ ತಿಂಡಿ ಚಾ ಪರ್ದೆ ಪೋಯಿ ಪಂದು ದಯಪಂಡ ಒನಸ ಆತುಂಡತ್ತ ಅಂಚ ಆಂಡಲ 10 ಗಂಟೆ ಒನಸ ಅನ್ನಗ ಒಂಜಿ ಬಡ ಆಪುಂಡತ್ತ ಬಯ್ಯ ಅನ್ನಗ ಅಂಚ ಒಂಜಿ ದೋಸೆ ತಿಂದುದು ಇಲ್ಲ ಪೋಯಿ ಪಂದು ನನ್ನ ಬಯ್ಯ ಇಲ್ಲಡೆ ಪೋದು ಚಾ ಮಲ್ಬೇರ್ಲುಜಿ ಮೂಲೆ ಚಾ ಪರ್ಕ ಪಂದು ದೋಸೆ ತುಲೆಗೆ ದೋಸೆಗೆ ಕೊಟ್ಟ ಮಾಡಿಸುತ್ತೆ ಅದೇ ಒಂದು ಅಡ್ಡಾಡ್ದಲ್ಪದ ಹೋಟೆಲ್ ಮುಲ್ಪ ಸುಮಾರು ಸಲ ವೀಡಿಯೋ ಮಲ್ದೆ ನಿಕ್ಲಿಗೆ ಅಂಚ ಅಪ್ಪಗಪ್ಪಗನೆ ಮಲ್ತು ಕೊರ್ಪಿನಿ ಪೂರಲ ಇತ್ತೆ ಚಾಪುರ ಪರ್ದು ನನ್ನ ಪಿದಾಡಿಯ ಇನಿ ಬೊಕ್ಕಲ ಬೇಗನೆ ಬರೋಡು ಪನೊಂದು ಇತ್ತೇರು ಸಾಲಿಯಾನ ದಯ ಬಂಡರೆ ಮ್ಯಾಚ್ ಉಂಡು ಐಕ್ ಬೊಕ್ಕ ಎಲ್ಲ ನನ್ನ ಇಲ್ಲಲ ಜಾಲ್ಪುರ ಒತ್ತಾರೆ ಅವಡು ಚೌತಿಲ ಎಲ್ಲಂಜಿ ಅಂಚ ನಾನೊಂಜಿ ಕಜಿಪುಗದಾಲ ದೊತ್ತೊಂದು ಸೀದಾ ಪೋಪುನೊಂದು ಪನೊಂದುಲ್ಲೇರು ಬೊಕ್ಕಲ ಬೇಗನೆ ಪೋದು ಬೈದ್ವ ಇನ್ನೊಂಚೂರು ಕರೆಂಟ್ದ ಪ್ರಾಬ್ಲಮ್ ಇತ್ತು ಅಂಚ ಅವು ಸರಿಯಾದ ಪೋನಾಗೊಂತೆ ಪದ್ರಡಾಯಿನಿ ಜನ ಕಾಂಡೆನೆ ಪೋದು ಮಧ್ಯಾಹ್ನದಲ್ಲಿ ಬರೋಡು ಒಂದು ಪನೊಂದು ಇತ್ತೇರು ಒಲ್ಪ ತುಂಡಲ ಕರ್ಮೆ ತೋಜೊಂದುಂಡು ಚೌತಿ ಬತ್ತುಂಡತ ಎಲ್ಲೆತ್ತೆಲ್ಲಂಜಿ ಚೌತಿ ಅಂಚ ಕಜಿಪುಗು ಮೀನಾವ ಕೋರಿಯಾವ ಪನೊಂದು ಮುಲ್ಪ ಪರಂಗಿ ಬೇಟೆಡ್ ಒಂಜಿ ಕೋರಿದ ಅಂಗಡಿ ಉಂಡು ಅವಲೆಂಚ ಪಂಡ ನಮ್ಮ ಬೀಸ್ ರೋಡ್ ಕೈಕಂಬರ್ದು ಕಂತಿಲಕನೆ ಕೋರಿನ ಕೊತ್ತದು ಕೊರ್ಪೇರು ಗ್ಯಾಸ್ಡ್ ಟೈಸನ್ ಕೋರಿ ಅಂಚ ಪೊತ್ತದು ಕೊಂಡ ಭಾರಿ ಟೇಸ್ಟ್ ಅಂಚ ಮೂಲ್ ಟೈಸನ್ ಇತ್ತನ ಮಾತ್ರ ಕೊನಕ್ಕೆ ಇಜ್ಜಿನ ತರಕಾರಿ ಎಂದು ಪಂಡೇರು ಅಂಚ ಮೂಲ್ ತೋರ್ದಿತ್ತೆ ಕೋರಿದ ತಂಡ್ರು ಉಂತಾಯಿರು ಫೈನಲಿ ಟೈಸನ್ ಕೋರಿ ತಿಕ್ಕಂಡು ರೇಟ್ ಮಾತ್ರ ಮಸ್ತ್ ಜಾಸ್ತಿಗೆ ಪಂಡಿತ ಕೋರಿಗೆ ರೇಟ್ ಜಾಸ್ತಿ ಅಕ್ಕನ ರೇಟ್ ಜಾಸ್ತಿ ಇಂದತ್ತು ಅಂಚ ಈಗ ಬಫತ್ ಪೌಡರ್ ಪತ್ತೊಂಬತ್ತ ಮಸ್ತ್ ದಿನ ಉಂಡು ಬಫತ್ ಪಾಡನೆ ಮಲ್ಪಂದೆ ಟೈಸನ್ ಕೋರಿಗೆ ಬಫತ್ ಪಾಡ್ದು ಮಲ್ತನ ಸೂಪರ್ ಆಗ್ತದೆ ಎಕ್ಕಲೆ ಅವು ಎಕ್ಕಲೆ ಹೋಗಿ ರಾಧೆ ಎಂಚಂಡು
ಕಪ್ಪು ಈ ಸಲ ನಮ್ಮನ ಕಪ್ಪು ನಮ್ದೆ ಒಳ್ಳೆ ಆಡಿದ್ದಾರೆ. ಕಪ್ಪ ಹೊಲ್ದ ಒಳ್ಳೆ ಆಡಿದ್ದಾರೆ. ಒಳ್ಳೆ ಆಡಿದ್ದಾರೆ. ಒಳ್ಳೆ ಈಗ ನಾನು ಬೇಗ ನನ್ನದು ಬೇಗ ಬರ್ತೀನಿ ನೆಕ್ಕೆ ಆಯ್ತಾ. ಮ್ಯಾಚ್ ಇದು ಕಪ್ಪು ನಮ್ದೆ ಈ ಸಲ ಕಪ್ಪು ಎಂಕಿತ ರಾಶಿ ಬೇಲೆ ಉಂಡೆ ನುಪ್ಪ ಆವೋಡು ಕಜಿಪ ಆವೋಡು ದೇ ಕದಿಕೆ ಅವಲೆಪ್ಪುನಿ ಕದಿಕೆ ಪೂರ ದೆಪ್ಪು ದೇ ಚೌತಿ ಕದಿಕೆ ಬೂಡಿಗೆ ದೇ ಕೇಂಡ ಮೊಕ್ಕುಲಿಂಚೇನವ ಗಾರ್ಡನ್ ದೆತ್ತಂದ ಪೂರ ದೆಪ್ಪುಂದ ದೇ ಎಂಚಿನೆ ನೆಲ ನೆಲ್ಲಿಲ ದೆತ್ತ ಈ ದಾದ ಮೆಂಬೆ ಕಾರ್ದಿರಿಟ್ ಏರು ದೇ ಚೌತಿ ಕದಿಕೆ ಬೋಡು ಒಲ್ ಬೈಕ್ ಉಲಾಗಿ ಎಂತ ತಪ್ಪಿದ ಇರೆ ಗೊಂಚೆ ಅಂಚಕ ನೋಡಂದ ಇತ್ತು ಕದಿಕೆ ರಾಶಿ ದೇ ಮಣ್ಣು ಆಣ್ಣು ನನಗೆ ಗೊತ್ತು ಜಿ ಪನ್ಪುನ ಪಂಡೆ ಅನ್ ಕದಿಕೆ ಅದ ಬಕ ಮುರಾಣಿಯ ಪಂಡ್ರಾಯ ಜಪ ನೋಡ್ಚಿ ಹೀರೆ ಯಾ ಪನ್ಪುನ ಪಂಡೆ ಅವಳ ಪೂರ ಕದಿಕೆ ಆತ ತೋಜ್ಜ ಇರ ಕದಿಕೆದ ಗುರ್ತ ಉಂಡ ಇಜ್ಜ ಮಲ್ಲ ಯವ್ವ ನಾಚಿಕೆ ಅಪ್ಪುಜ ಬೊಕ್ಕ ಒಂಜಿ ಕದಿಕೆದ ಗುರ್ತೇಜ್ಜಿ ಪನ್ಪಾರತ ಐಟು ಪಜೀರ್ಲ ಉಂಡಿಯೇ ಅವು ಅಲೆ ಮಾಲ ಅಗೆಲ ಇರವ ಪಜೀರ್ ಸಪುರ ಸಪೂರ ಉಂಡತ ದಾದನ ಬರ್ಸ ಬುಡ್ಡು ಕಾಂಡೆ ಬರ್ಸ ಇತ್ತು ನೀನು ಇತ್ತುಲೆಗೆ ಬರ್ಸ ಇಜ್ಜಿ ಒಳ್ಳೆ ರಕುಲ್ ಯಬ್ಬಾ ಅಲ್ಲೆತ್ತಲಕ ಕುಲ್ತಲ್ಲಿ ನಿಪ್ಪ ಬೈದಿಲ್ಲ ದೇವು ಸೋನಂಟಿ ದಾನೆ ಇಮ್ಮೆನ ಬಾಲ್ ಗೊಬ್ಬಟ್ಟ ಗಿಡಂದ ಅಂದು ಪೋಡಿದು పోతుంద ಅವು ಬಾರ್ ಪೂಜೆ ಅವಲ್ಲ ಆಂಟಿ ಇಂಚು ಬಲೆ ಆಂಟಿ ಬಲೆ ದಿಕ್ಕೆಲ್ ಮಗ ಪೊಚ್ಚ ಆಂಟಿ ವೆಲ್ಲ ಬಲೆ ಆಮೇಟ ಒಂದು ಬಲೆ ಆಂಟಿ ಮೊಲೆಗೆ ಪೆಡಿಕ್ಯೂರ್ ಮಲ್ಪ ಅವಡುಂದ ಮಸ್ತ್ ಕೈ ನಂದೇ ಏ ಸೋನುಗು ಪೆಡಿಕ್ಯೂರ್ ಮಲ್ಪ ದೊಡಿಯೇ ಇಂದು ಕೈಯ ಬೊಚ್ಚಿ ಮೇ ಪಾಪ ಎಂಜ ಬಾಲ್ ಆತು ಮೂಲ ಒಂಜೇ ಕಡೆ ಟುಪ್ಪುನ್ ಸಾಂಬಾರಳ್ಳಿ ಅವೆಲ್ಲ ಕಟ್ಟು ಮನ್ಪೂಡ್ಚಿ ತಿರ್ತಬಾರ್ದಲ್ಲ ಒಂಜಿ ಕಟ್ಟಾದಲ್ಲ ಆಂಡ್ ಓ ದೇವರೇ ಆಂಟಿ ತೆಗೆ ಕೈ ಇದ ಕಾರ್ ದೋಷ ಬಲೆ ಕಾರ್ ಎನ್ನ ಬೆರಿಕು ಬೂರು ಮಾರೆ ಹಿಂಗೆ ಕಟ್ಟಿಲ್ಲ ಅವಡೆ ಅಂಪೋಪೆ ಅಂದೊಂಜಿ ಸೋಕುದೊಂಜಿ ನರ್ಸರಿದ ಗಿಡ ಕಾಂತಿತ್ತು 250 ರೂಪಾಯಿದ ಅವೇನು ಇಂಚ ಪಜಿರ್ ದೊಟ್ಟಿಗೆನೆ ಪೊರ್ತು ಹಾಕಿದೇರಾರು ಬೊಕ ಬೇತೆ ದಿವ್ಯರ ಅಕ್ಲೆಂತೂ ಒಂದು ಕುಳ್ಳ ಆಯ್ಜಿ ಎನ್ನ ಅಟಿಲ ಆವಂದು ಇನ್ನು ಎನ್ನ ಬೇಲೆ ಆವಂದು ಪಂದು ಯಾನ್ ಅಟಿಲ್ ಮಲ್ಪರೆ ಬತ್ತೆ ಸುರು ಕೊಂಜಿ ನುಪ್ಪುದಿದು ಬುಡ್ಡ ನುಪ್ಪು ಒಂಜುರ್ಕರ್ದು ಕುಕ್ಕರ್ದುಲ ರೈಸ್ ಪಾಟುದುಲ ಇದು ಬುಡ್ಡ ಅವೈತಾತಿಗೆ ಬೇಯೊಂದು ಇಪ್ಪುಂಡು ಬೊಕ್ಕ ಟೈಸನ್ ಕೊರಿ ಬೇಯರ್ಲ ಪೊರ್ತು ಆಯುಷ್ ಬಂಡಿನಿ ನುಪ್ಪು ಮಲ್ಪೊರ್ಚಿ ಚಪಾತಿ ಅವು ಟೈಸನ್ಗೆ ಚಪಾತಿ ಸೂಪರ್ ಆಪುಂಡೊಂದು ಅಂಡ್ ಇನ್ನೀತೆ ನುಪ್ಪು ಮಲ್ತಿಜಿಂಡ ಅರೆಗೆ ಚಪಾತಿ ಆತೊಂಜಿ ಇಷ್ಟ ಆಪುಜಿ ಬೊಕ್ಕ ಎಲ್ಲ ಎಂಕ್ಲೆ ಟಿಫಿನ್ಗೆ ಬೋಡೆ ಆಪುಂಡು ಐಕಿ ಯಾನ್ ಮುಲ್ ನುಪ್ಪು ಮಲ್ತದೀಪ ನುಪ್ಪು ಒಂಜಿ ಇಲ್ಲಾಡ್ದು ತಪ್ಪೆರ ಬಲ್ಲಿಗೆ ನುಪ್ಪು ಒಂಜಿ ಉಪ್ಪೊಡೆಗೆ ಐಕ್ ಉಂಡಿ ಜನ ಮಲಜಿ ಮಲ್ತದೀಕ ಬೊಕ ಫ್ರಿಜ್ ಇಡ್ತಿದ್ದೆ ಎಲ್ಲ ಎಳ್ಳ ತಿನ್ನೋಲಿ ಬಂದು ನುಪ್ಪು ಅಂತ ಜಾಸ್ತಿ ಮಲ್ತದೀಯೆ ಉರ್ಕರ್ನು ನನ್ನ ಕುಕ್ಕರ್ದುಲ ಇದು ಬುಡ್ಪುನು ಎಡ್ಡಂಜಿ ಎಡ್ಡಂಜಿ ಖುಷಿಟ್ಟು ಬೇಲೆ ಸುರು ಮಲ್ತುನು ಇಂಚೆನೆ ಗ್ಯಾಸ್ ತಮಿತ್ತು ಒಂಚೂರು ಮೆಸ್ಸಿ ಆಂಡಲ್ಲ ಅವೇನು ರಬರ ಪೊಚ್ಚಿ ದಪ್ಪಗಪ್ಪಗನೆ ಕ್ಲೀನ್ ಮಲ್ಪುವೆ ಆ ಮಸಾರಡು ವರ ಅಡಿಗೆ ಆವಡಿಂದು ಪಂಡ ಅವೇನು ಪುರ ಒಚ್ಚರೆ ಪೂಪು ಚಾಂಡ ಆಲ್ಮೋಸ್ಟ್ ಅದು ಒಚ್ಚುವೆ ಅಂಚಿನ ಓರೋರ ಮಾತ್ರ ಬಿಡ್ಪೆ ಇಂಕ ಅಪ್ಪಗಪ್ಪಗ ದಪ್ಪಗಪ್ಪನೆ ಒಚ್ಚಿದು ಬೊಕ್ಕ ಒಚ್ಚಿನ ಟವಲಲ್ಲಿ ಅಪ್ಪಗನೆ ಕೂಡ ಅರ್ಧ ಬಾಡೋಡು ಪಂಡ ನೀರುಡು ಪುಂಟುದು ಬಾಡೋಡು ಅಂಚಿತ್ತೆ ಕಾಂಡ ಒಂಜಿ ಪಪ್ಪಾಯ ತುದಿಪ್ಪರ್ ನಿಕುಲು ಕಿಚನ್ ಟಾಪ್ ಅವು ಮುರಾಣಿ ಕಂದಿನ ಮೆದು ಆವಡು ಪುಲ್ಲೆ ಕಾಂಡೆ ಬಜ್ಜಿ ಬಂಜಿ ತಿನ್ಕಂದೀನಿ ಇನ್ನಿಲ್ಲ ಬಜ್ಜಿ ಬಂಜಿ ತಿನ್ರೆ ಮರತ್ತು ನಾನು ಇನ್ನಿಲ್ಲ ತಿಂದಿಜಿನ ಎಲ್ಲರದಕ್ಕ ಕೂಡ ಬಿಸಿ ಶೆಡ್ಯೂಲ್ ಸುರ ಹಾಕೊಂಡ ಈಗ ಒಂಜಿ ಜ್ಯೂಸ್ ಮನ್ಪುಗ ಪಂದು ಅವೇನು ಜ್ಯೂಸ್ ಮನ್ಪೆರೆ ಚೋಲಿ ಬರೋದೆತ್ತೊಂದುಲ್ಲೆ ಒಂದು ಜಾಸ್ತಿ ಹಾಕೊಂಡು ಇತ್ತು ಮಲ್ಲ ಪಪ್ಪಾಯಿ ಜ್ಯೂಸ್ ಮನ್ಪೆರೆ ಹಾಪ್ಜಿ ತಿನ್ನಿ ಎರಂಡು ಏತು ಮಲ್ಲಲ್ಲ ತಿನ್ನೋಲಿ ಬೊಕ್ಕ ಅಂದು ಇಂಚ ನಮ್ಮ ಔಟ್ ಸೈಡ್ದ ಕನಪುನ ಆತೊಂಜಿದಲ್ಲ ಚೀಪೆ ಪೂಜೆ ಆತೊಂಜಿ ಟೇಸ್ಟಲ್ಲಿ ಪೂಜಿ ತಿನ್ನೋಡತ ಅಂದೊಂಜಿ ತಿನ್ನೋಡ ಆತೆ ಐಕ್ ಜ್ಯೂಸೆ ಮಂತನ ಐಕ ಪೂರ ಪಾಡುಂಡತ ಒಂತೆ ಪರೋಲಿ ತಿನ್ನೋಲಿ ಹಾಕೊಂಡು ಪಪ್ಪಾಯ ಮಾತ್ರ ಮಸ್ತ್ ಎಡ್ಡೆ ಜೀವಗು ಐಕ್ ಬೊಕ ಆಯುಷುಗು ಖಾಲಿ ಪಪ್ಪಾಯ ಆಯ್ತು ತಿನ್ಪುನೆ ಅಜ್ಜಿ ಆಯ್ಕೆ ದಾದ ಅಂದು ಗೊತ್ತುಜಿ ಪಪ್ಪಾಯ ಒಂಜಿ ಆಯ್ತು ತಿನ್ಪುಜಿ ಬಜ್ಜಿ ಬಂಜಿಗಂತೂ ತಿನ್ಪುನೆ ಅಜ್ಜಿ ಜ್ಯೂಸ್ ಹಾಕೊಂಡು ಐಕ್ ಜ್ಯೂಸೆ ಮಂತೊಂದುಲ್ಲೆ
ಇತ್ತೆಗೆ ನಮ್ಮ ಕೀತಿ ಯಾವು ಅರ್ಧ ಹೊರಿಂಡು ಆಯ್ಕ ಎಲ್ಲ ಮಲ್ಪುಗ ಬಂದು ಫ್ರಿಡ್ಜ್ ಇಡ್ತಿ ಮಸ್ತ್ ಮೆದುವಾತುಜಿ ಪಪ್ಪಾಯ ಒಂತ ಗಟ್ಟಿಯೇ ಉಂಡು ಆತು ಕೆಂಪಾತಿನ ತುಯ್ಯಾರ ತೌಲಾಡು ಒಂಜಿ ಬಿತ್ತಿಜ್ಜಿ ಪಂಡ ಬುಲ್ಲೇದು ಕೆಂಪಾಪಿನತ್ತ ಪೊಟ್ಟಾರ ಒಂಜಿ ಪರ್ಂದುನ ಆತೆ ಗಟ್ಟಿ ಉಂಡತ ಈಗ ಲಿಲ್ಯ ಪೀಸ್ ಮಲ್ತೆ ಅನ್ಮೂಲ್ ಸುರುಕ್ಕೆ ಕಡೆನಾಗ ಗ್ರೈನ್ ಮಲ್ಪನಾಗ ಜ್ಯೂಸುಗು ಪೇರು ಪಾಡುಜಿ ಅವು ಪಂಡ ಅವು ಮಸ್ತ್ ಒಂದು ಸಣ್ಣ ಆವಡತ ಸಣ್ಣ ಆಯಿ ಬೊಕ್ಕ ಪೇರು ಪಾಡು ಈಜಿನದಾದ ಅಪ್ಪನ ಪಂಡ ನಾಮ ಊರ್ದ ಪೇರು ಪಾಡ್ನು ಐಟು ಮಸ್ತ್ ನೆಯ್ಯಿ ಉಪ್ಪು ನಾವು ಒಂಥರ ನೆಯ್ಯಿ ಮಿತ್ತು ನೀನು ನೈಕ್ಯಾನ್ ಸುರು ನೀರು ಪಾರ್ದು ಕಡಪೆ ಬೊಕೆಯನ್ ಜ್ಯೂಸ್ ಮಲ್ಪನ ಸಕ್ಕರೆಲ್ಲ ಪಾಡುಜಿ ಕಲ್ ಸಕ್ಕರೆ ಪಾಡ್ನು ಮಸ್ತ್ ಚೀಪೆಲ್ಲ ಮನ್ಪುಜಿ ಒಂತೆ ಟೇಸ್ಟ್ ಬಂತೆ ಕಲ್ ಸಕ್ಕರೆ ಫುಲ್ ನೈಸ್ ಆಯಿ ಬೊಕ್ಕ ಪಂಡ ಸಣ್ಣ ಆಯಿ ಬೊಕ್ಕ ತುಂಡು ತುಂಡು ಪೂರ ಇಜ್ಜಂದಿ ಬೊಕ್ಕ ತೂಯಿ ಬೊಕ್ಕ ಇತ್ತೆ ಮೂಲು ಪೇರು ಪಾಡ್ನು ಜಸ್ಟ್ ಮಿಕ್ಸ್ ಆಯರೆ ಮಿಕ್ಸ್ ಮಲ್ಪುನು ಒಂಜಿ ಪಲ್ಸ್ ಬರ್ತನೆ ಅವು ಪೇರು ಪಾಡಿ ಬೊಕ್ಕ ಅರ್ಧ ಮಲ್ತದೆ ದಪ್ಪ ಅಂಟಲ್ಲ ಜ್ಯೂಸು ಇದು ಜ್ಯೂಸ್ ಪೋದು ಮಣ್ಣಿ ಅಂಡು ಪಪ್ಪಾಯ ಮಣ್ಣಿ ಗ್ಲಾಸ್ ಲೆಜ್ಜಿ ಮಲ್ಲ ಗ್ಲಾಸ್ ಮೂಜಿ ಗ್ಲಾಸ್ ಇಡು ಕಟ್ಟ ಆದಾದ ಒಂಜಿ ಗ್ಲಾಸ್ ಇತ್ತು ಒಂಜಿಲ ಮುರಣಿ ಪೇರು ಮೈಪ್ ನಾಲ್ಕ ದೇ ಖಾಲಿ ಪುಡಾದಿತ್ತುಂಡು ಅಡೆಗೆ ಕಂಕನ ಅಡ್ದಿತ್ತೆ ನಾವು ರಡ್ಡು ತುಂಡ ಆತುಂಡು ದೇ ಹ ಆಂಡು ಪೂರ ಕೊಂಡು ಲೆಜ್ಜಿ ನಾನು ಒಂದು ಜ್ಯೂಸ್ ಗೆಡ್ಡೆ ಆಗಿತ್ತು ಮುಂದೆ ಒಳ್ಳೆರ ಇದೆ ಮ್ಯಾಚ್ ತುದು ಬಚ್ಚಿದಿಪ್ಪತ್ತೆ ಮ್ಯಾಚ್ ತುದು ಮಸ್ತ್ ಬಚ್ಚಿದಿಪ್ಪು ಹೌದಾ ಅವು ಅರ್ಧ ಪಪ್ಪಾಯ ಎಲ್ಲ ಜಾಸ್ತಿ ಅಂಡಿಯೇ ಮಣ್ಣಿ ಪಪ್ಪಾಯದ ಮಣ್ಣಿ ಅವು ಎಂಚನೆ ಪಪ್ಪಾಯದ ಮಣ್ಣಿ ಚೀಪೆ ಚಪ್ಪೆ ಆತಂಡೆ ಅವು ಕಲ್ಸಕ್ಕರೆ ಚೂರು ಬಾರ್ದಿನಿ ಅವು ಜಾಸ್ತಿ ಚೀಪೆ ಬರವಲ್ಲ ಜಾಸ್ತಿ ರಡ್ಡು ನಮ್ನದ ಬಫತ್ ಬಡಿಂಡು ಓವೇನು ಪಾಡುನು ತೂಪುನು ಓವೇನಿನಿ ವರ್ಸಸ್ ಇಂದು ಬಫತ್ ಪಾರ್ದು ಮಲ್ಪುನಾಂಡ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪುರ ಅಂತ ಜಾಸ್ತಿ ಪಾಡೋಡು ಈ ಬಫತ್ ಸ್ಪೆಷಲ್ ಟೇಸ್ಟ್ ಕೊರ್ಪುನೆ ಅವು ಶುಂಠಿ ಬೆಳ್ಳುಳ್ಳಿ ಈರುಳ್ಳಿ ಪುರ ಬಫತ್ ಪೌಡರ್ ಇತ್ತತ್ತು ದುಂಬುಲಿತ್ತು ನಾಂಡ ದುಂಬು ಎಂಕ್ಲೆ ತಿಂದೇ ಗೊತ್ತಿಜಂಡು ಇತ್ತೆ ಮಾತ್ರ ಬಫತ್ತೆ ಅವಡು ಅಂಚಾತನು ಬೊಕ ಇನ್ಸ್ಟೆಂಟ್ ಅದೊಂದು ಬ್ಯಾಚುಲರ್ ಚಿಕನ್ ಅದು ಪನೊಲಿ ಬಾಯ್ಲರ್ ಚಿಕನ್ ಆಂಡ ಇನ್ಸ್ಟೆಂಟ್ ಹಾಕೊಂಡು ಟೈಸನ್ ಇನ್ಸ್ಟೆಂಟ್ ಆಪುಜಿ ದಯ ಪಂಡ ಟೈಸನ್ ಎಡ್ಡೆ ಬೇಯೋಡು ಬೇಯರ್ಲ ಪೊರ್ತು ಜಾಸ್ತಿ ಐ ಥಿಂಕ್ ಈ ಬಫತ್ ಪೌಡರ್ ಲವಂಗ ಜಾಸ್ತಿ ತೋಜೋಡು ಒಂಥರ ಬಾಯಿ ಉರಿ ಗೊತ್ತು ಜಗ್ಜೆಕ್ಟ್ ಅದು ಅಂದಾಜಿಗೆ ಪಂಡಿನಿ ಬಾಯಿ ಉರಿಲ ಸ್ಮೆಲ್ಲ ಐತ ಮಿತ್ತು ಡಿಪೆಂಡ್ ಅದು ತ್ಯಾನ್ ಮುಲ್ದಾದ ಮಲ್ತೊಂದುಲ್ಲೆ ಪಂಡ ಒಂತೆ ನೆಯ್ಯಿ ಒಂತೆ ದಾರದನೆ ಪಾಡ್ದೆ ಈಗ ಶುಂಠಿ ಬೆಳ್ಳುಳ್ಳಿ ನೆಲೆಲ್ಲ ಕಟ್ ಮಲ್ತು ಪಾಡೋದು ಅಂಚೆನೆ ಖಾರ ಗೊಂಜಿ ರಡ್ಡು ಮುಂಚಿಲ ಪಾಡ್ದೆ ಖಾರ ಮಾತ್ರ ಟೈಟ್ ಸ್ಪೆಷಲ್ ಟೇಸ್ಟ್ ಲಿಪ್ಪು ನಂಚೆನೊಂತೆ ಬೇಸೊಪ್ಪು ನೀರುಳ್ಳಿ ಪೂರ ಪಾಡ್ದೆ ಎಡ್ಡೆ ಫ್ರೈ ಮಲ್ಪುನು
ಐದು ಬೊಕ್ಕ ಅದಕ್ಕೆ ರೀತಿನ ಚಿಕನನ್ನು ಪಾರ್ದಂಜಿ 2 ನಿಮಿಷ ಮಿಕ್ಸ್ ಮಾಡ್ಪೋಡು ಮಂಜಲ್ ದೊಡಿ ಪಾಡ್ದೆ ಮಂಜಲ್ ದೊಡಿ ಎಣ್ಣೆಗೆ ಪಾಡೋಡು ಯಾನ್ ಮೂಲು ಬೊಕ್ಕ ಪಾಡೊಂದುಲ್ಲ ಇನ್ನು ಹಿಂಗೆ ಮರತ್ತುಂಡು ಬೊಕ್ಕ ಚಿಕನ್ ಟೈಸನ್ ಮಸ್ತ್ ಇಲ್ಲಿಯ ಪೀಸ್ ಮಾಡ್ಪೋಡು ಅವು ಶೋಕ್ ಹಾಕೊಂಡು 2 ನಿಮಿಷ ಮಿಕ್ಸ್ ಮಂತದೊಂತೆ ಪೊರ್ತು ಬಾಯಿ ಮುಚ್ಚಿದು ಬಿಡೋಡು ಐದು ಬೊಕ್ಕ ಸವಿತ ಪಾಡ್ದು ಮಿಕ್ಸ್ ಮಲ್ತದು ಒಂಜಿ 2 ನಿಮಿಷ ಬಾಯಿ ಮುಚ್ಚಿದು ಇವಡು ಬೊಕ್ಕ ಐಕ್ ಬೊಡಿ ಪುನಾತ ನೀರು ಪಾಡ್ದು ಎಡ್ಡೆ ಬೇಯರೆ ಬಿಡೋಡು ಕೆಲವೇರು ನೀರು ಪಾಡು ಜರಿಗೆ ಚಿಕನ್ ನೀರು ಪಾಡ್ರೆ ಬಲ್ಲಿ ಪನ್ಪೇರು ಅಂಡ ಇಂಕ್ ಸವಿ ಚಿಕನ್ ಟೈಸನ್ ಚಿಕನ್ ಎಡ್ಡೆ ಬೇಯೋಡು ಮೆದು ಆವಡು ಇಜು ನಾವು ಅಂಚೆನೆ ಬೇಯ್ತು ನಾವು ನಾರು ಹಾಪುಂಡು ಟೇಸ್ಟ್ ಹಾಪುಂಡು ಅಂದು ಆಂಡ ನಾರು ಹಾಪುಂಡು ಮೆದು ಆವಡ ನಾವು ನೀರುಡೇ ಬೇಯೋಡು ಐಕ್ ಯಾನು ಮಸ್ತ್ ನೀರು ಬಾರ್ದು ಬೇಯ್ಪಾವೆ ಯಾನ್ ರಡ್ಲ ಬೇತೆ ಬೇತೆ ರಡ್ಡು ಪೊಡಿ ಪಾಡುವೆ ಒಂಜಿ ಅವು ಪಾಡುವೆ ಒಂಜಿ ಇಂದು ಪಾಡುವೆ ಟೇಸ್ಟ್ ತೂಕ ಬೊಕ್ಕ ಪನ್ಪೆ ಇಂಚಾತು ನಾನು ತುಲೆಯಾನ ಎತ್ತು ನೀರು ಪಾರ್ದು ಬೇಯರಿದಿತ್ತೆ ನೀರು ಪೂರ ಡ್ರೈ ಆಯ್ನಟ ಬೇಯ್ಪುಡು ಅಂದ್ರೆ ಡ್ರೈ ಆಯ್ ಬೊಕ್ಕ ನೀರು ಪೂರ ಆಜಿ ಬೊಕ್ಕ ಅವು ಎಡ್ಡೆ ಬೇಯ್ತದ ಇಪ್ಪುಂಡು ಕೋರಿ ರಸ ಮಾಟು ಒಯ್ತದ ಇಪ್ಪುಂಡು ಫ್ಲವರ್ ಡೆಕೋರೇಷನ್ ಇತ್ತು ಕಾಂಪಿಟೇಷನ್ ಫ್ಲವರ್ ಡೆಕೋರೇಷನ್ ಐದಕ್ಕೆಲ್ಲ ದಿಂಚೆ ತರಕಾರಿ ತಗೊಳ್ಳುವಂತ ಕಟ್ಟಾಲು ಕೊಡು ಪೀನ್ ಕಟ್ಟಾಲು ಕೊಡು ಸಂಡೆ ಕಾಂಡೆ ಡೇ ಇನ್ ಮೈ ಲೈಫ್ ಇನ್ನು ಆಯ್ತಲ್ಲ ಕಾಂಡೆ ಶುರು ಮಾಡ್ತೀನಿ ಸಜ್ಜಿಗೆ ಶುರು ಮಾಡ್ತೀನಿ ವ್ಲಾಗ್ ಹೋಯ್ತು ಬಯ್ಯ ಕೋರಿಡು ಮುಗಿಂಡು ಅತ್ತ ಇನಿ ಯಾನು ಮುರಾಣಿ ವೀಡಿಯೋ ಮಲ್ದೆ ಆತ ಗ್ರೋಸರಿ ಕನಪ್ ನಂಚಿನ ವೀಡಿಯೋ ಮಲ್ದಿಜಿ ಇನಿ ಮೇನ್ ಥಿಂಗ್ ದಾದ ಪಂಡ ಆಬುಜ ಅದ ರಿಮೋಟ್ ಸಾಮಾನು ಮುರಣಿ ಅಷ್ಟಮಿಗೆ ಪೂರ ಫ್ಯಾನ್ ಹಿಡ್ದಿದ್ದೀನಿ ಯಾನ್ ಸೆಕೆಟ್ ಒಂದಿಲ್ಲ ದಾದ ಮರಿಯಲ್ಲ ಸರಿಟ್ಟು ನಿಜವಾದ ಸೆಪ್ಟೆಂಬರ್ ಬಟ್ಟು ಸರಿ ಮರಿಯಲ್ಲ ಪೋಪುಜಿ ಆಂಡಲ ಸೆಕೆ ಪಂಡ ಒಂದು ಅಷ್ಟಮಿದ ಪೂರ ಸಾಮಾನು ಅಷ್ಟಮಿಗೆ ಚೌತಿದ ಸಾಮಾನು ಕನೆದು ನಾಡ ಮುರಾಣಿಯ ಪಂದಿತ್ತೆ ಇಲ್ಲದ ದಾಲ ಸಾಮಾನು ಕಂದುಜಿ ಅಂಚೆ ಇಲ್ಲಡೆ ಬೋಡೇನೊಂತೆ ಸಾಮಾನು ಕಂಡ ಬೋಡಿ ಹೋಯ್ನಿ ಒಬ್ಬ ಮೇನ್ ಥಿಂಗ್ ದಾದ ಪಂಡ ಹ್ಯಾನ್ ಕೆಲವು ಸೀಡ್ಸ್ ಪಂಡೆ ಆತ ಸೀಡ್ಸ್ ಅವೇ ನೀನು ಕಂತೇನೆ ಒಂದು ಸಬ್ಜ ಒಂದು ಚಿಯಾ ಸೀಡ್ಸ್ ತಿಕ್ಕೊಂಡೊಂದು ಅಂಚ ಪಂಡ ಈ ವ್ಲಾಗ್ನ ಸಂಡೆದ ವ್ಲಾಗ್ನ ಇಡೀಗ ಮುಗಿಪುಗ ನಾನು ಜೆಪ್ಪು ಬಾಯ್.